ನಗರದ ಭದ್ರದೇವತೆಗಳ ಪ್ರೇಮೋತ್ಸವ ವೇದಿಕೆ ಪರಿಪೂರ್ಣವಾಗಿ ಕ್ಷೇತ್ರಪಾಲಗುಳಿಗೆ ದೇವತೆಗೂ ತಿರುಸಿಕಾಲದ ಅಷ್ಟರದ ಗರ್ಭರದ ನೇಮೋತ್ಸವ ಕ್ಷೇತ್ರದಲ್ಲಿ ಈ ನೇಮೋತ್ಸವದ ಪೂರ್ಣ ಅನುಗ್ರಹ ಪ್ರಸಾದರು ಪಡೆಯುವುದರಿಂದ ಗುರುವರ
ಸ್ವಾಮಿಯಪ್ಪೆ ಸತ್ಯಮಂತ್ರ ದೇವತೆ ಜಗತ್ತದ ಕಣ್ಣಾಯಿನಂಚಿತ್ತಿನ ತುಳುವನಾಡು ಪರಶುರಾಮನ ಸೃಷ್ಟಿ ನಾಗನಡೆ ಪಂಚವರ್ಣದ ಮಣ್ಣಡು ನಮ್ಮ ಈ ತುಳುವನಾಡು ಬಡಕೈ ಬಾರ್ಕೂರ ಗಡಿಡ್ದು ತೆನಕೈ ನೀಲೇಶ್ವರ ಗಡಿಮುಟ್ಟ ಮೂಡಾಯಿ ಗಟ್ಟೊಡ್ದು ಬಡ್ಡಾಯಿ ಕಡಲ್ಮುಟ್ಟ ವಿಸ್ತಾರವಾಯಿನಂಚಿತ್ತಿನ ತುಳುವನಾಡು ನೊಂಜಿ ಗ್ರಾಮನು ರುದ್ರಪಾದಿನ ಏರ್ದು ಕುಲ್ದಿನಂಚಿತ್ತಿನ ಸ್ವಾಮಿ ಸೋಮನಾಥ ದೇವರಿಗೆ ತರತಕ್ಕ ಒಂದು ಆರ್ನ ಸಾಲ್ವ ಕಡಿಮೆ ನೆನಪುನಂಚಿತ್ತಿನ ಮಹಾಗಣಪತಿ ಸುಬ್ರಹ್ಮಣ್ಯ ದೇವರನ ಚಿತ್ತನು ಬತ್ತೊಂದು ಅದೇ ಪ್ರಕಾರವಾದ ಭೂಮಿನ ತನ್ನ ಮಾಣಿಕ್ಯದ ಬೆಳೆದಕ್ಕ ವಜ್ರದ ಅರವನಡೆ ಕಾತೊಂದು ಬತ್ತಿನ ಚಿತ್ತಿನ ನಾಗದೇವರನ ಚಿತ್ತನು ತೆಲಿಪ ಒಂದು ಜಲತೂತು ನೆಲೆಯಾತಿನ ಚಿತ್ತಿನ ಅಪ್ಪೆ ಒಡತಿ ಉಳ್ಳಾಲ್ದಿನ ಬಾದಗಡ್ಡಬೂರೊಂದು ಗ್ರಾಮರಾಜ್ಯನು ವೈಬೋಡು ಕಾತೊಂದು ಬತ್ತಿನ ಚಿತ್ತಿನ ಒರಿ ವೈದ್ಯನಾಥೆ ಜುಮಾದಿ ಬಂಟಿರ್ನ ಕಡ್ಸಲದ ಪುರ್ಪುನ ಅನ್ನಮಲ್ತೊಂದು ಕ್ಷೇತ್ರದ ವಶವಾಯಿನ ಚಿತ್ತಿನ ಸರ್ವಶಕ್ತಿಲ್ಲ ದುಂಬದಿ ಕದಿ ಒಂದು ಅದೇ ಪ್ರಕಾರವಾದ ಕುಲ ದೇವರು ನಿಧಿ ಬಂಟೆರು ಬ್ರಹ್ಮ ವೈದ್ಯರ್ನ ಸೂರ್ಯಾಸ್ತುಗೆ ತರತಕ್ಕ ಒಂದು ವಿಶೇಷ ಪ್ರಕಾರವಾದ ಈ ಒಂಜಿ ಪವಿತ್ರವಾಯಿನ ಚಿತ್ತಿನ ಮಣ್ಣಡು ಆರಾಧನೆ ಸ್ವೀಕಾರವಂತೊಂದು ಬತ್ತಿನ ಚಿತ್ತಿನ ಅಪ್ಪೆ ಮಹಾಕಾಳಿಲ್ಲ ಅವೇ ಪ್ರಕಾರವಾದ ಸತ್ಯ ಸಾರ್ಲ ಬಟ್ಟದ ಕೊರಗುಲ್ಲ ತನಿಯ ನೆನವರಿಕೆ ಮಲ್ತೊಂದು ಕ್ಷೇತ್ರ ಪಾಲಿಕೆ ಆದ ಈ ಕ್ಷೇತ್ರನು ಸಂರಕ್ಷಣೆ ಮಲ್ತು ಕಾತೊಂದು ಬತ್ತಿನ ಚಿತ್ತಿನ ರಾವು ಕೊಲುಪುನ ಚಿತ್ತಿನ ಮಾಯಕಾರಣ ದುಮ್ಮದಿ ಒಂದು ಕರಿದು ಪೋಯಿನ ಚಿತ್ತಿನ ಪೂರ ಹಿರಿಯ ಕಲಾಕಾರರು ಆರಾಧನೆ ಕರ್ತೊಂದು ಬತ್ತದು ನಿಖಿಲನ ಮಾತ ಪೊರ್ಲು ಬಲಿಗೆಡ ವಿಷಯ ಪ್ರಕಾರವಾದ ಆರಾಧನೆ ಮತ್ತೊಂದು ಬತ್ತಿನ ಚಿತ್ತಿನ ಹಿರಿಯ ಕರ್ತವ್ಯ ದಿನ ಆತ್ಮದ ಭಕ್ತಿನ ಮಾತ ನೆನವರಿಕೆ ಮಲ್ತೊಂದು ಕರಿದು ಪೋಯಿನ ಚಿತ್ತಿನ ಪೂರ್ವ ಹಿರಿಯಾಕಲ್ನ ಧರ್ಮಾದ ಗುಣ ಬೆಳೆತೊಂದು ಇನಿತಾತ ಪುರ್ತಗಳಿಗಡು ಸನ್ನಿಧಾನ ಪ್ರಕಾರವಾದ ವಿರಣಹರಾಧನೆ ಮಲ್ತೊಂದು ಬತ್ತಿನ ಚಿತ್ತಿನ ಸಂಸಾರದ ಕುಲು ಬ್ರಹ್ಮತ್ವ ಸ್ಥಾನಮಾನ ಮಡಸ್ಥಾನ ಬತ್ತಗರೆ ಮಗನೆ ಕೂಡ್ದಿನ ಚಿತ್ತಿನ ರಾಜ್ಯ ನಮ್ಮೊಂದು ಬತ್ತಿನ ಚಿತ್ತಿನ ಸಂಸಾರದ ಕುಲು ಎಡಬಲಟೊಂದೊಂದು ಕೈಟು ಪುಷ್ಪ ಬತ್ತೊಂದು ಮಲ್ಪುನ ಚಿತ್ತಿನ ಭಯಭಕ್ತಿದ ಪ್ರಾರ್ಥನೆ ಸ್ವಾಮಿಯಪ್ಪೆ ಮಂತ್ರ ದೇವತೆ ಜಗತ್ತ ಕಣ್ಣಾಯಿನ ಚಿತ್ತಿನ ಪರಶುರಾಮ ಸೃಷ್ಟಿಡ ಧರ್ಮ ತತ್ವದ ಅಧರ್ಮನೇ ತರದರ್ಥ ಮೆರಿಪಿನ ಕಾಲುಡು ಧರ್ಮದ ಸ್ಥಾಪನೆಗೆ ಜಗತ್ತದ ಉದ್ಧಾರಗ ಬೋಡಾದು ಸಾರತ್ಮಲ್ಲ ತೆನ್ಕಾಯ್ ನಾಡು ಕುಂಟಾಲ ತಂತ್ರಿಲ್ಲ ಪೇರಾಜಪ ನೀರಾಜಪಗ ಸುನ್ನದ ಗುಳಿಗಡ ಉದಿಪ್ಪನ ಒಂದು ಆರ್ನವನ ದೇವರನ ಬಲತ್ತ ಬಾಗುಡು ಗುಬ್ಬಿ ದೇವಿನ ಎಡತ್ತ ಬಾಗುಡು ಕಪ್ಪು ರೂಪ ವರ್ಣ ಶೋಭಿತೆಯಾದ ಮೆರೆಯೊಂದು ಬತ್ತಿನ ಚಿತ್ತಿನ ಅಪ್ಪೆ ಇರನ್ನಡಲ ಬಾಲಬಡಕೈ ರಾಜ್ಯ ಸೂಂತರಾಡಿ ಬರಿಕೆ ನಾಟು ಗಂಗೆ ಬೈದದಿ ಮಗೆ ಕರಿಯಕಾಂತ ಬೈದ ಬಾಳಿನ ಚಿತ್ತನ ಕಾಲಡು ಸಗಮಾಲ ಬಣ್ಣನ ಜೀವನ ಒರಿಯುಜಿ ಜಾಲಡು ಸಿರುತುಪ್ಪು ಒರಿಯುಜಿ ಕಲ್ವೆರ್ನೇ ಅಟ್ಟಾಸನೆ ಚಾಪಿನ ಚಿತ್ತಿನ ಕಾಲಡು ಕಲ್ವೆರ ಬತ್ತನ ಚಿತ್ತನ ದೈವ ಪಟ ಪನ್ಪನ ಚಿತ್ತನ ಉದ್ದೇಶ ಪ್ರಕಾರವಾದ ಸೂಂತರಾಡಿ ಬರಿಕೆಗೆ ಬೊಗ್ಗಿನ ಚಿತ್ತನ ಮಾಯ ಇರನ್ನಡಲ ಸತ್ಯಗೂ ಸತ್ಯದೇವತೆ ಧರ್ಮಗೂ ಧರ್ಮದೇವತೆ ಕಪಟಗೆ ಕಲ್ಲುಟ್ಟಿ ತೂತುನ ತೂಕತ್ತರಿ ಜಾಲ್ತುನ ಜಾಲ್ಕೊರತಿ ಬೈತುಂಡ ಬೈಕಾರ್ದಿ ಮಲ್ಪುನ ಚಿತ್ತಿನ ಬೆದಬೇತ ರೂಪಧಾರಣೆ ಮಲ್ತೊಂದು ಈ ಒಂಜಿ ಅಧಿಕಾರವಾಯಿನ ಚಿತ್ತನ ಮಣ್ಣಡು ಹಿರಿಯಕಲ್ನ ಆತ್ಮದ ಭಕ್ತಿಗೊಲಿಯೊಂದು ವಾಪುರ್ತುಗಳಿಗೆಡ ಬತ್ತದ ಊರ್ತರ ಹುಂಗುಷ್ಟ ಹರಲ್ದರ್ ಮಹಾಶೇಷನ ಬಡಲೆ ಪನ್ಪುನ ಚಿತ್ತನ ಮಾನವ ಚಿತ್ತಕ್ಕೆ ಬಂದ್ರ ಅಸಾಧ್ಯ ಕಾಲ ನಿಮಿತ್ತ ಪ್ರಕಾರವಾದ ಬತ್ತಿನ ಚಿತ್ತನ ದೈವನು ಇತ್ತಿನ ರತ್ತಡು ಹಾಗ ಭೋಗ ಹೋಮ ನೇಮನು ಕೊರಂದು ಬತ್ತ ನಡಲ ದಾದನ ಈ ಕಾರಡು ಪ್ರಶಾಂತ್ ಪೂಜಾರ್ಲೆನ ಆತ್ಮದ ಭಕ್ತಿಗೋಲಿಯೊಂದು ಬತ್ತಿನ ಚಿತ್ತಿನ ಅಪ್ಪೆ ಇರುನ್ನಡಲ ಬೆತ್ತಿನ ಚಿತ್ತಿನ ಅಪ್ಪೆ ಬೇತನ್ನಲ್ಲ ಮಾಯದಪ್ಪೆ ಬನ್ಪುನ ಚಿತ್ತಿನ ಭಕ್ತಿದಿ ಒಂದು ಗ್ರಾಮದ ಮಾತ ಭಗವತ್ ಭಕ್ತಿರ್ಲ ಪರವೂರ್ದ ಭಗವತ್ ಭಕ್ತಿರ್ಲ ಮಾತಿರ್ಲ ಎಳಬರಟುಂತೊಂದು ಇರನ ನಿಜ ರೂಪದ ಓಡು ಬನ್ಪುನ ಚಿತ್ತಿನ ಆಶೆ ಮಲ್ತಿನ ಚಿತ್ತ ಉದ್ದೇಶ ಪ್ರಕಾರವಾದ ಕೆಣ್ಣ ಚಿತ್ತಿನ ದಿನವಾನಡು ಕರ್ಪೈನ ಕೈಲಡು ಮಲ್ತಿನ ಚಿತ್ತಿನ ಸಹಸ್ರ ಪುಣ್ಯಾರ್ಚನಡು ಅನೇಕ ರೀತಿಯ ಹೆಚ್ಚು ಕಮ್ಮಿ ಪಪ್ಪೆ ಮುರಣಿದ ದಿವಸಡು ನಾಲು ವೇದ ಆದಿಶಾಸ್ತ್ರ ಪದ್ಯನ್ಮ ಪುರಾಣನು ಪಾರಾಯಣ ಮತ್ತೊಂದು ಬತ್ತಿನ ಚಿತ್ತಿನ ಬ್ರಹ್ಮತ್ವನು ಲೆಬುಡಾದ ಬೋಡಬೋಡಾಪನ ಚಿತ್ತಿನ ಗಣಪತಿ ದೇವರಿಗೆ ಪ್ರೀತತ್ಯವಾಯನ ಚಿತ್ರ ಸೇವೆನ ಮಾತ ಮಲ್ತದು ನಿಖಿಲೆಗೆ ಮಾತ ಕಲಶಾಭಿಷೇಕನ ಮಲ್ತ ಪೂರ್ಣ ಕಲ್ಲಿದ ಇಂಜಾಯಲೆ ಕಾಣು ನನ್ನ ಈ ಮೂರ್ತಗಳಿಗೆ ಗೋಧೂಳಿ ಮೂರ್ತಗಳಿಗೆ ನಿಖಿಲ ಶಿಲಾಶಾಸನವಾಯನ ಚಿತ್ರ ಗರ್ಭಗುಂಡಡು ಕೊಂತಾಲ ದೊಂಪಗು ಬಲ್ಬಣ್ಣನ ಕೆರ್ಪಾದು ಲಪ್ಪಾದೇರಿ ಪಡಿಯರಿ ಕೊರ್ಪಾದೇರಿ ಎಣ್ಣೆ ಬುಲ್ಯ ಸಾವಿರಾರು ಭಕ್ತರ್ನಗಳಿಗೆ ಅನ್ನದಾನ ಪಟ್ಟಾದ ಅನ್ನಪೂರ್ಣೇಶ್ವರಿನ ಕೃಪಗಿ ಸಂಸಾರ ಪಾತ್ರಲಾಯ ಲೆಕ್ಕಾಂಡು ಈ ಮೂರ್ತಗಳಿಗೆ ಅಪ್ಪೆಲ್ಲೆ ಪೂರ್ಣ ಚಿತ್ತನ ಮೂರ್ತಗಳಿಗೆ ವಿಷಮ ಗಲಿಗೆತ್ತನ ತಟ್ಟಬಾರದು ಕೊರಲೆಪ್ಪೆ ಯಾನ್ ಬಲ್ಪುನ ಚಿತ್ತನ ಭಾರಿ ಎತ್ತು ಪೂರ ಹಿರಿಯಕಲ್ಲ ಭಾರಿಗೆ ಬರಲೆಕ್ಕೆ ಆಕಾಶ ಮಾರ್ಗನು ಬಿಡಲ್ಲೇ ಭೂಮಿನ ಬತ್ತಲ್ಲೇ ಭೂಮಿನ ಬಿಡ್ಲೆ ದೀನ ಚಿತ್ರ ತಿಮ್ಮಳವಲ್ಲೇ ದೀನ ಪ್ರತಿಮನ್ ಬಿಡ್ಲೆ ದೀನ ಚಿತ್ರ ಸೃಷ್ಟಿಗಳವಲ್ಲೇ ದೀನ ಸೃಷ್ಟಿಗಳ ಬಿಡ್ಲೆ ಎಂಕಲ್ಲಗನೆ ಅಪ್ಪೆ ಬಿದ್ದಿ ಮಾನವನು ಇದ್ದು
ಬರ್ತದೆ ಸಾಲ ಬೆಂಜನ ಪದದ ಕೀರ್ತಿನ ಪಡೆದು ಬರ್ತದೆ ರಾಜರಾಜೇಶ್ವರಿ ಭದ್ರಕಾಳಿನ ಕ್ಷೇತ್ರ ಪಾಲಕ ಬಂದು ಕಠಿಣೇಶ್ವರನವರು ರತ್ನೇಶ್ವರ ಗುಡಿದೇವಿ ಅವರು ಆಯುಗುಡಿಗೆ ಬಂದು ಭಗವತಿನನ್ನು ಸಸಿದ್ದನು ಭಗವತಿ ಗುಡಿಗೆ ಕ್ಷೇತ್ರ ಪಾಲಾದ ಕಾರ್ತಿಕೊಂಡು ಬೆರೆದು ಪುನಃ ಇರುವರು ಸತ್ಯನು ಅಗಲಿಗೆ ಎಣ್ಣೆ ಪುಲ ಗುಡ್ದಾಡು ಮಂತ್ರದೇ ಪಡೆದು ಬಂದಿಗೆ ನಮ್ಮ
ಇಂಗಳ ಮಾನವರ ಅನೇಕ ವ್ಯತ್ಯಾಸ ಆದಿತ್ತನಲ್ಲ ಮಾಯಾದ ಸಂದು ಬತ್ತಂದೆ ನುಡಿಪುನಂಚಿತ್ತಿನ ಬರ್ತರು ಇಂಚತ್ತು ಇಂಚ ಬಲ್ಪುನಂಚಿತ್ತಿನ ಬಲವಾಸಲ್ಲ ಚಟ್ಟ ಪ್ರಕಾರ ಸಾಧ್ಯವಲ್ಲಪ್ಪ